ഇനി ഞാൻ മാംഗ്ലൂർ ടു ಗೋವಾ ಟ್ರೈನ್ಡ್ പോകുന്നില്ല. ಗೋವಾಗೂ ಟ್ರೈನ್ಡ್ ಪೋಪಿನ ಮಸ್ತ್ ಬೆಟರ್. ಗೋವಾ ಪೋಪಿನ ತುಂಬು ನಮ್ಮ ಫಸ್ಟ್ ಗೋವಾ ಎಂಚ ಪೋಪಿನಂದು ನಮ್ಮ ಫಸ್ಟ್ ಸ್ಟಡಿ ಮಾಡ್ಬಿಡು ಹಾಕೊಂಡು ಅಂಚನೆ ಮ್ಯಾಪ್ ಫಸ್ಟ್ ನಮ್ಮ ಮ್ಯಾಪ್ ಸ್ಟಡಿ ಮಾಡ್ಬಿಡು ಹಾಕೊಂಡು ಗೋವನು 2 ಭಾಗ ಅದು ಮಲ್ದೇರು. ಒಂಜಿ ಸೌತ್ ಗೋವಾ ಪಕ್ಕ ನಾರ್ತ್ ಗೋವಾ. ಇನ್ಯಾನ್ ಪೋಂದುಲ್ಲೆ ನಾರ್ತ್ ಗೋವಾಗು. ನಾರ್ತ್ ಗೋವಾ ಮಸ್ತ್ ಎದಲ ರಶ್ ಆದುಕೊಂಡು ಟ್ರೈನ್ಡ್ ಪೋನಾಗ ಮಸ್ತ್ ನಮಕ್ ರೆಡ್ ಪ್ಲೇಸ್ ಪೂರ ತೂವರೆ ತಿಕ್ಕೊಂಡು ಫಸ್ಟಿಗೆ ಮ್ಯಾಂಗ್ಳೂರ್ ಟು ಮಡ್ಗಾವ್ ರೈಲ್ವೆ ಸ್ಟೇಷನ್ ಪೋಂದಿಲ್ಲ. ಅಲ್ತದ್ದು ಟ್ಯಾಕ್ಸಿ ಬಸ್ಸದು ಸೀದಾ ಕ್ಯಾಲ್ಯಾಂಘಟ್ ಗೋವಾ ಕ್ಯಾಲ್ಯಾಂಘಟ್ ಪೋಂದಿಲ್ಲ. ನಮ್ಮ ಗೋವಾ ಕ್ಯಾಲ್ಯಾಂಘಟ್ ಪೋಂಡ ಮಸ್ತ್ ಈಸಿ ಆಪುಂಡು ಮಾತ ಕಡೆಗೆ ಪೋರೆಗ್. ಅಂಚನೆ ಪಂಜಿಮ್ ಸಿಟಿಗೆ ಪೋಂಡಲ್ಲ ಅಲ್ಪಲ ಮಸ್ತ್ ಈಸಿ ಆಪುಂಡು ಪೋರೆಗ್. ಇನ್ಯಾನ್ ಮಾತ್ರ ಕ್ಯಾಲ್ಯಾಂಘಟ್ ಪೋಂದಿಲ್ಲ. ಗೋವಾ ನಮ್ಮ ತೂಪಿನ ಮಸ್ತ್ ಪ್ಲೇಸ್ ಉಂಡು. ಐಟ್ ವಾಟರ್ ಫಾಲ್ಸ್ ಉಂಡು, ಚರ್ಚ್ ಉಂಡು, ಪೋರ್ಟ್ ಉಂಡು, ಬೀಚಸ್, ಪಾರ್ಟಿ ಪ್ಲೇಸ್ ಮಾತ ಉಂಡು. ಮುಂದೆ ಮಡಗಾವ್ ರೈಲ್ವೆ ಸ್ಟೇಷನ್ ಒಂದು ಮುಲ್ಪನೆ ಒಂದು ಟ್ಯಾಕ್ಸ್ ಸ್ಟೇಷನ್ ಮುಲ್ತುಡ್ದು ನಮ್ಮ ಕ್ಯಾಲ್ಯಾಂಘಟ್ ಟ್ಯಾಕ್ಸ್ ಮಲ್ತುಪೋಡು. ಟ್ಯಾಕ್ಸಿಗೆ ಸಾಧಾರಣ ಮೂಲ ಒಂಜಿ 1500 1200 ಬಾರ್ಗಿಂಗ್ ಮಲ್ಪೋಡು. ಬಾರ್ಗಿಂಗ್ ಮಲ್ತಿಂದ ಒಂದು 1000 ಎಲ್ಲ ತುಂಬೋದು. ಕ್ಯಾಲ್ಯಾಂಘಟ್ ಮುಟ್ಟಾಮಿಗೆ 3-4 ಗಂಟೆ ಹಾಕ್ಬೋದು. ಅಲ್ಪ ಅದು ಬೋದು ನಾವು ಫಸ್ಟ್ ರೂಮ್ ಮಲ್ಪೋಡು. ಅದನ್ನು ರೂಮಿಗೂ ಒಂದು ಸಿಂಗಲ್ ರೂಮಿಗೂ 3500 3000 ಇಂಚ ಮಾತ್ರ ಉಂಟು. ಒಂಜಿ ರೂಮ್ ಹುಡುಗು 3 ಜನ 4 ಜನ ಸ್ಟೇ ಮಲ್ಪೊಲಿ. ರೂಮ್ ಮಲ್ತಾಗ ನಮ್ಮ ಫಸ್ಟ್ ನಮ್ಮ ಒಂಜಿ ಸ್ಕೂಟಿಗೆ ನೋಡು ರೆಂಟ್ ಸ್ಕೂಟಿ ತಿಕ್ಕೊಂಡು ಅಲ್ಪ ನನ್ನ ಪರ್ ಡೇಗೆ 400. ಗಾಡಿ ಪೆಟ್ರೋಲ್ನು ನಮ್ಮನೆ ಪಾಡೋಡು. ಕ್ಯಾಲ್ಯಾಂಘಟ್ ನಮ್ಮ ರೂಮ್ ಮಲ್ತದು ನಮ್ಮ ಸೀದಾ ಫಸ್ಟಿಗೆ ನಮ್ಮ ಬೀಚ್ ಪೋಡು ಕ್ಯಾಲ್ಯಾಂಘಟ್ ಬೀಚಿಗೆ. ಕ್ಯಾಲ್ಯಾಂಘಟ್ ಬೀಚ್ ಪಕ್ಕ ಬಾಗ ಬೀಚ್ ಅಲ್ಪನೆ ಒಟ್ಟೊಟ್ಟಿಗೆ ಉಂಡು. ಕ್ಯಾಲ್ಯಾಂಘಟ್ ಬೀಚ್ ವಾಟರ್ ಆ್ಯಕ್ಟಿವಿಟೀಸ್ ಮಾತ್ರ ಉಂಡು. ಮಸ್ತ್ ನಮ್ಮದು ವಾಟರ್ ಆ್ಯಕ್ಟಿವಿಟೀಸ್ ಉಂಡು. ಅಂಚನೆ ಮುಂದೆ ತುಂಬ ರಶ್ ಮಾತ್ರ ರಶ್ ಬೀಚ್. ಅಂಚನೆ ಕೆಫೇಸು, ಪಾರ್ಟಿ ಪ್ಲೇಸು, ಮ್ಯೂಸಿಕ್ ಶೋ ಮಾತ ಮುಲ್ಪ ಆ್ಯಕ್ಟಿವಿಟೀಸ್ ಹಾಕೊಂಡು. ಬೀಚ್ದು ವಾಟರ್ ಆ್ಯಕ್ಟಿವಿಟೀಸ್ ಪ್ಯಾರಾಗ್ಲೈಡಿಂಗ್, ಜೆಟ್ ಸ್ಕೀ, ಬೋಟ್ ರೈಡಿಂಗ್, ಬನಾನಾ ಬೋಟು ಮಸ್ತ್ ಆದಂಥ ಆ್ಯಕ್ಟಿವಿಟೀಸ್ ಉಂಟು. ನಾರ್ತ್ ಗೋವಾಡು ಮಸ್ತ್ ಬೀಚಸ್ ಉಂಟು. ಐಟ್ ಕ್ಯಾಂಡೋಲಿಯಂ ಬೀಚ್, ಕ್ಯಾಲ್ಯಾಂಘಟ್ ಬೀಚ್, ಬಾಗಾ ಬೀಚ್, ಅಂಜನಾ ಬೀಚ್, ಮೆರ್ಜಿನ್ ಬೀಚ್ ಅಂತ ಅರಂಬೋಲಾ ಬೀಚ್. ಐಟ್ ಮಸ್ತ್ ರಶ್ ಉಪ್ಪುನು. ಕ್ಯಾಲ್ಯಾಂಘಟ್ ಬೀಚ್ ಪಕ್ಕ ಬಾಗಾ ಬೀಚ್. ಕ್ಯಾಲ್ಯಾಂಘಟ್ ಬೀಚ್ ಕ್ಯಾಂಡಲ್ ಲೈಟ್ ಬೀಚ್ ಅಂತ ಅಂಪೇರು. ಮುಲ್ಪ ನೈಟ್ಗೆ ಪಾರ್ಟೀಸ್ ಪೂರ ಹಾಕೊಂಡು ಅಂಚನೆ ಟೈಮ್ ಕ್ಯಾಂಡಲ್ ಲೈಟ್ ಡಿನ್ನರ್ ಪೂರ ಮಲ್ಪೋಲಿ. ನೈಟ್ ಅಂತೂ ಮುಲ್ಪ ಒಂದು ಸಾಧಾರಣ 5 ಗಂಟೆ ಹಿಡಿದು ರಾತ್ರಿ 3-4 ಗಂಟೆ ಮಟ್ಟ ಫುಲ್ಲು ಪಾರ್ಟೀಸ್ ಪೂರ ಒಂದುಕೊಂಡು. ಮುಲ್ಪಂತೂ ಡ್ರಿಂಕ್ಸ್ ಮತ್ತು ಮಸ್ತ್ ಕಮ್ಮಿಗೆ ಸಿಕ್ಕೊಂಡು ಅಲ್ಪ ಪೂರಲು ಗೋಡ್ ಉಡೇಪುಂಡ ಡ್ರಿಂಕ್ಸ್ ಪೂರ ಮಸ್ತ್ ಕಮ್ಮಿ ತಿಕ್ಕೊಂಡು. ಅಂಚನೆ ಫುಡ್ ಅಂತೂ ಮಸ್ತ್ ಕಾಸ್ಟ್ಲಿ ಮುಲ್ಪ. ಒಂಜಿ ಒಣಸು ಸಾಧಾರಣ ಒಂಜಿ 200 300 400 ಮಿತ್ತೆ. ಒಂಜಿ ಜ್ಯೂಸ್ ಪ್ಯಾಕಿನ ಸಾಧಾರಣ ಒಂಜಿ 400 ಮಿತ್ತೆ ಉಂಟು ಜ್ಯೂಸಿಗೆ.
ನೈಟ್ ಪಾರ್ಟಿ ಅಂತೂ ಮಸ್ತ್ ಲಾಯ್ಕಂತು ವರೆಗೆ ಎಂಕುಲಂತೂ ನೈಟ್ 2 ಗಂಟೆ ಮಟ್ಟ ಇತ್ತ. ಫುಲ್ ಸುಸ್ತಾದಿತ್ತು, ಫುಲ್ ತಿರುಗಿದು ಬೀಚ್ ಫುಲ್. ನಮ್ಮ ಗಾಡಿನಂತೂ ಫಸ್ಟ್ ದೀತಂದು ಫಸ್ಟ್ ನಮ್ಮ ಲೊಕೇಶನ್ ಸರಿ ತೂವೋಡು ದಯಪಂಡ ಎಂಕಲ ಮಸ್ತ್ ಮಿಸ್ಟೇಕ್ ಆಯ್ತು. ಗಾಡಿ ದೀದ ಪಕ್ಕ ಎಂಕಲು ಬೇರೆ ರಿಟರ್ನ್ ಪೋನ ಗಾಡಿ ಒಲ್ಪ ದೀತಂದು ಎಂಕಲೇ ಗೊತ್ತಿದ್ದಿ. ನಾಡು ಪಕ್ಕ ಲಾಸ್ಟ್ ಎಂಕಲು ಗಾಡಿ ತೀಕಣೆ ಎಂಕಲ್ಲ ಬೀಚ್ ಪೂರ ಎಂಜಾಯ್ ಮಾಡ್ತದೆ. ಎಂಕಲ್ ಪಕ್ಕ ನೆಕ್ಸ್ಟ್ ಎಂಕಲು ನೈಟ್ಗೆ ಕ್ಯಾಲಂಗುಟ್ಟು ಟಿಟೋಸ್ ಲ್ಯಾನ್ ಪೋಯ ಅಲ್ಪಲ ಲಂಚನಿ ಪಾರ್ಟೀಸ್ ಪೂರ ಶಾಪಿಂಗ್ ಪೂರ ಅಲ್ಪನೆ ಮಲ್ಪೊಲಿ ಟಿಟೋಸ್ ಲ್ಯಾನ್ ಇಡು ಎಂಕಲು ನೈಟ್ ಪಾರ್ಟಿ ಪಕ್ಕ ಅಲ್ಪನೆ ಡಿನ್ನರ್ ಮಲ್ತದು ಎಂಕಲು ಸೀದಾ ರೂಮ್ ಹೋದು ಕಾಂಡೆ ಬೇಗ ಲಕ್ಕದೆ ಎಂಕಲು ಫಸ್ಟ್ ಪೋಯಿನಿ ಚಪೋರಾ ಪೋರ್ಟ್ ಕ್ಯಾಲಂಗುಟ್ಟು ಎಂಕಲು ಸೀದಾ ಚಪೋರಾ ಪೋರ್ಟ್ ಪೋಯ ಫಸ್ಟ್ಗೆ ಕ್ಯಾಲಂಗುಟ್ಟು ಚಪೋರಾ ಪೋರ್ಟ್ ಪೋರೆ ಗಾಡಿ 23 ನಿಮಿಟ್ಸ್ ಇವು ಮುಲ್ತ ಫುಲ್ ವ್ಯೂಸ್ ಅಂತೂ ಮಸ್ತ್ ಅಮೇಝಿಂಗ್ ಮಸ್ತ್ ಪಾರಿ ಪೊರ್ಲುಂಡು. ಅಂಚನೆ ಅಲ್ಪಡ್ದು ಸೀದಾ ಅಗೋಡಾ ಪೋರ್ಟ್ ಪತ್ತ ಅಗೋಡಾ ಪೋರ್ಟು ತೋರೆ ಟಿಕೆಟ್ ಉಂಡು. ದುಂಬು ಮಾತ ಗೋವಾದ ಮಿತ್ತು ದುಶ್ಮನ್ನಾಗಿ ಮಾತ ಆಕ್ರಮಣ ಮಲ್ತೊಯ್ತೇರು. ಈ ಆಕ್ರಮಣನು ತಡೆಗಟ್ಟರೆಗೋಸ್ಕರ ಈ ಪೋರ್ಟನ್ನು ನಿರ್ಮಾಣ ಮಲ್ತೇರು. ಇತ್ತೆ ಮಾತ್ರ ಒಂದೊಂಜಿ ಟೂರಿಸ್ಟ್ ಪ್ಲೇಸ್ ಆತಂಡು. ಮುಲ್ಪಾಡ್ದು ಎಂಕ್ಲು ಸೀದಾ ಪೋಯಿನಿ ಡಾಲ್ಫಿನ್ ಪಾಯಿಂಟ್ಗೆ. ಡಾಲ್ಫಿನ್ ಪಾಯಿಂಟ್ ಪೋರೆ ಅಗೋಡ ಪೋರ್ಟ್ ಹಿಡಿದು ಡಾಲ್ಫಿನ್ ಪಾಯಿಂಟ್ಗೆ ಖಾಲಿ ಒಂಜಿ 5 ನಿಮಿಟ್ಸ್ ಆತೆ. ಮುಲ್ಪ ಬೋಟ್ ಟೂರ್ ಮಲ್ಪೊಲಿ ಅದಾಗ ನಮ್ಮ ಬೋಟ್ ಟೂರ್ ಮಲ್ಪನಕ್ಕೆ ಏನು ಮಲ್ಪ ಡಾಲ್ಫಿನ್ ಪೂರ ನೀರಿಡು ಪೋಬಿ ಪೂರ ತೋಜುಂಡು. ಮುಲ್ಪಾಡು ಪಕ್ಕ ಎಂಕಲ್ ಸೀದಾ ಎಂಕಲ ರೂಮು ಪೋದು ಅಲ್ಪ ರೂಮ್ ಚೆಕ್ಔಟ್ ಆದು ಸೀದಾ ಎಂಕಲ್ ಮುಲ್ಪಾಡು ಬಸ್ದು ಸೀದಾ ಎಂಕಲ್ ಪೋಯಿನಿ ಪಂಜಿಮ್ ಸಿಟಿಗೆ. ಸಾಧಾರಣ ಪಂಜಿಮ್ ಸಿಟಿ ಬರೀ ಒಂಜಿ 14 ನಿಮಿಟ್ಸ್ ಮುಟ್ಟ ಉಂಡು ಬಸ್ಡ್ ಬರ್ರೆಗೆ. ಎಂಕ್ ಗೋಡ್ ಮಸ್ತ್ ಖುಷಿ ಆಯ್ನು ಪಂಡ ಪಂಜಿಮ್ ಸಿಟಿ ಅಂತೂ ಭಾರಿ ಪೊರ್ಲುಂಡು. ಸಾಧಾರಣ ಒಂದು ಔಟ್ ಆಫ್ ಕಂಟ್ರಿ ಪೋಯ್ಲಕ್ಕ ಆಪುಂಡು ನಮಕ್. ಈ ಸಿಟಿ ಅಂತೂ ತೂರೆ ಭಾರಿ ಪೊರ್ಲು ಒಂಥರ ಸ್ವಿಟ್ಜರ್ಲ್ಯಾಂಡ್ ಪೋಯ್ಲಕ್ಕ ಆಪುಂಡು. ಮುಲ್ತ ಮಾಂಡವಿ ಬ್ರಿಡ್ಜ್ ಅಂತೂ ಭಾರಿ ಮಲ್ಲ ಬ್ರಿಡ್ಜ್, ಭಾರಿ ಎಡ್ಡ ಬ್ರಿಡ್ಜ್ ತೂವರೆಗೆ. ಪಂಜಿಮ್ ಸಿಟಿಗೆ ಬತ್ತಲ್ಲ ನಮಕ್ 1 ಡೇ ಮುಲ್ಪ ರೂಮ್ ಮಲ್ಪೊಡಾಪುಂಡು. ಪಂಜಿಮ್ ಸಿಟಿಗೆ ಎಂಗ್ಲೆ ಫಸ್ಟ್ ಬರ್ತೀನಿ ಫೌಂಟೇನ್ ಹೌಸ್ ಪೋರ್ಚುಗೀಸ್ ಇನ್ಸ್ಪೈರ್ಡ್ ಕ್ವಾರ್ಟರ್ಸ್ ಮುಲ್ಪ ತೂರಿ ದುಂಬು ಗೋವನು ಪೋರ್ಚುಗೀಸರು ಆಳ್ವಿಕೆ ಅಂತ ಇರ್ತಾರೆ. ಆ ಪುರ್ತುಡು ಪೋರ್ಚುಗೀಸರು ಮಲ್ದಿನ ಪುರ ವಿಲ್ಲಾಸ್ ಪುರ ತೂವಲಿ ನಟೆ ಮುಲ್ಪುರ ಪ್ರತಿ ಒಂಜಿ ವಿಲ್ಲಲ ಕಲರ್ಫುಲ್ ಆದುಂಡು. ಫೋಟೋ ಶೂಟಿಂಗ್ ವೆಡ್ಡಿಂಗ್ ಶೂಟಿಗಂತೂ ಮುಲ್ಪ ಮಸ್ತ್ ಜನ ಬರ್ಪೇರು. ಮುಲ್ಪ ನೆಟ್ಟು ನಾವಕ್ಕೆ ಸ್ಟೇಲ ಮಲ್ಪೊಲಿ.
ಅಲ್ತದ ಬಗ್ಗೆ ಎಂಕಲ್ ಸೀದಾ ಗೋವಾ ಕ್ಯಾಸಿನೋ ಬತ್ತ. ಈಗಲೂ ಗೋವಾ ಬತ್ತದು ಕೆಸಿನೋಗು ಬತ್ತ ಜಡ ನಿಗಲ ಗೋವಾದ ಟೂರು ವೇಸ್ಟ್ ಅಂದೆ ಲೆಕ್ಕ. ಗೋವಾ ಬತ್ತಿನಾಗಲಿ ಕೆಸಿನೋ ಪೋಡಿ ಗೋಡ್ ಮಸ್ತ್ ಕೆಸಿನೋಸ್ ಉಂಡು. ಐಟ್ ಫಸ್ಟ್ ಅದು ಮೆಜೆಸ್ಟಿಕ್ ಪ್ರೈಡ್ ಲೈಕ್ 1500 ಎಂಟ್ರಿ ಫೀಸ್. ಅಂಚನೆ ಕಿಂಗ್ಸ್ ಕ್ಯಾಸಿನೋ ನೆತ್ತ ಎಂಟ್ರಿ ಫೀಸ್ 2500. ಈ ಮಾತಾ ಕ್ಯಾಸಿನೋ ನಿಗಲೆ ಅನ್ಲಿಮಿಟೆಡ್ ಫುಡ್ ಡ್ರಿಂಕ್ಸ್ ಆ್ಯಂಡ್ ಎಂಟರ್ಟೈನ್ಮೆಂಟ್ ಪೂರ ಉಂಡು. ಅಂಚನೆ ಕ್ಯಾಸಿನೋ ಪ್ರೈಡ್ 1500. ಅಂಚನೆ ಮೋಸ್ಟ್ ಲಕ್ಸುರಿಯಸ್ ಆದುಪ್ಪುನು ಡೆಲ್ಟಿಂಗ್ ರಾಯಲ್ ಒಂದು 3500 ಎಂಟ್ರಿ ಫೀಸ್. ನಂಬರ್ 1 ಉಡುಪುನು ಬಿಗ್ ಡ್ಯಾಡಿ ಕ್ಯಾಸಿನೋ ಓಪಿನಂಡ ನೆಕ್ಕೆ ಬೋರ್ಡು ಮಸ್ತ್ ಆಯ್ಕೊಂಡು 3500. ಒಂದು ಪೂರ ಪರ್ಸನ್ ಲೆಕ್ಕ ರೇಟ್ ಬನ್ನಿ ಅನಿತ್ತೆ. ಈ ಮಾತಾ ಕ್ಯಾಸಿನೋಡ್ಲ ನಿಗಲಿಗೆ ಅನ್ಲಿಮಿಟೆಡ್ ಫುಡ್ ಡ್ರಿಂಕ್ಸ್ ಬಕ ಎಂಟರ್ಟೈನ್ಮೆಂಟ್ ಪೂರ ಉಂಡು. ನೆಟ್ ನಿಗಲೆ ಮೈನ್ ಅದು ಫುಡ್ಡು ಅನ್ಲಿಮಿಟೆಡ್ ಫುಡ್ಡು ಬಕ ಕೆಸಿನೋ ಚಿಪ್ಸ್ ಗೇಮ್ಸ್ ಪೂರ ಗೊಬ್ಬೊಲಿ ಬಕ ಹಾರ್ಡ್ ಡ್ರಿಂಕ್ಲುಂಡು. ಅಂಚನೆ ಪ್ರೀಮಿಯಮ್ ಡ್ರಿಂಕ್ಸ್ಲುಂಡು. ಆಂಡ ಹಾರ್ಡ್ ಡ್ರಿಂಕ್ ಮಾತ್ರ ಕೆಲವೈಟ್ ಮಾತ್ರ ಉಂಡು. ಮಾತಾಡ್ಲಜ್ಜ ಹಾರ್ಡ್ ಡ್ರಿಂಕ್ ನಿಗ್ಲು ಪೋಪಿನ ಆಂಡ ಬಿಗ್ ಡ್ಯಾಡಿ ಕೆಸಿನೋ ಈಜಿನ ಡೆಲ್ಟಿನ್ ರಾಯಲ್ ಕೆಸಿನೋ ಪೋಲಿ ಮಸ್ತ್ ಲಕ್ಸುರಿಯಸ್ ಆದುಂಡು ಲಾಯ್ಕುಂಡು. ನೈಟ್ ಎಂಕಲ್ ಮೂಲ ಪಂಜಿ ಮುಡೆ ಸ್ಟೇ ಆಡ್ಬೇಕು. ಎಂಕಲ್ ಡೇ 3 ಅರ್ಲಿ ಮಾರ್ನಿಂಗ್ ಕಾಂಡ ಎಂಕಲ್ ಸಿಟಿ ಪೂರ ತಿರುಗಿಯ ಪಂಜಿಮ್ ಸಿಟಿ ಫುಲ್ಲು ಮುಲ್ಪ ಪೂರ ಪರ್ಚೇಸಿಂಗ್ ಪೂರ ಮಂತೆ ಮುಲ್ಪ ಪೂರ ಬ್ರ್ಯಾಂಡೆಡ್ ಶೋರೂಮ್ಸ್ ಪೂರ ಉಂಡು. ಪರ್ಚೇಸ್ ಮಲ್ಪರೆ ಎಡ್ಡ ಪ್ಲೇಸ್ ಮುಲ್ಪ. ಮುಲ್ಪ ಪರ್ಚೇಸ್ ಪೂರ ಮಲ್ತದು ಆಡ್ಬೇಕು ಎಂಕಲ್ ಸೀದಾ ಚರ್ಚ್ ಬತ್ತ. ಚರ್ಚ್ ಅಲ್ಪನೆ ಉಂಡು ಸಿಟಿಟೆ. ದಿ ಚರ್ಚ್ ಆಫ್ ಅವರ್ ಲೇಡಿ ಆಫ್ ಇಮ್ಯಾಕ್ಯುಲೇಟ್ ಕನ್ಸೆಪ್ಷನ್ ಒಂದು ಗೋವಾದ ಓಲ್ಡ್ ಚರ್ಚ್ ಒಂದು. ಈ ಚರ್ಚ್ ಸ್ವಲ್ಪ ಕೆಲವು ಪೂರ ಬಾಲಿವುಡ್ ಹಾಲಿವುಡ್ ಪೂರ ಮೂವಿ ಶೂಟ್ ಆಗುಂಡೆ. ಹಿಂಗೆ ಗೋಡ್ ಮಸ್ತ್ ಖುಷಿ ಮಂಡ ಮುಲ್ಪ ಮಸ್ತ್ ಕ್ಲೀನ್ ಆದುಂಡು ಸಿಟಿ. ಒಂಜಿ ನಿಗಲ ಅಲ್ಪ ಕಜೋ ಮೀನು ಒಲ್ಲ ತಿಕ್ಕಂದು ಆತ ಕ್ಲೀನ್ ಆದುಂಡು ಸಿಟಿ. ಅಲ್ಪಡ್ ಪಕ್ಕ ಎಂಕಲ್ ಸೀದಾ ಓಲ್ಡ್ ಗೋವಾ ಪೋಯ. ಓಲ್ಡ್ ಗೋರೆ ಒಂಜಿ ಪೋರೆ ಒಂಜಿ 20 ನಿಮಿಟ್ಸ್ ಅಲ್ಪ ಬಸ್ ಇಟ್ಲ ಪೋಲಿ ಓಲ್ಡ್ ಗೋವಾಗು. ಓಲ್ಡ್ ಗೋಡು ಮೈನ್ ಅಟ್ರಾಕ್ಷನ್ ಪಂಡ ಓಲ್ಡ್ ಗೋವಾ ಚರ್ಚ್ ಬೆಸಿಲಿಕಾ ಆಫ್ ಬಾಮ್ ಜೀಸಸ್ ಚರ್ಚ್ ಮಸ್ತ್ ಓಲ್ಡ್ ಚರ್ಚ್ ಉಂದು. ಮುಲ್ಪ ನಮಕ್ ಸೈಂಟ್ ಫ್ರಾನ್ಸಿಸ್ ಸೇವಿಯರ್ ಮೇರ್ನ ಬಾಡಿ ತೋಲಿ. ಈ ಬಾಡಿ ನಾಳ 5 ವರ್ಷ ನಾಳ ಅಂಚನೆ ಉಂಡು. ದಾಳ ಹಾಳಾತುಂಡು ಬಾಡಿ ಅಂಚನೆ ಉಂಡು. ಈ ಚರ್ಚ್ ಪೋರ್ಚುಗೀಸ್ ವಾಸ್ತುಶಿಲ್ಪಡುಂಡು. ಅಂಚನೆ ಈ ಚರ್ಚ್ದ ಬೈದಿದ್ದು ನಾನ್ ಚರ್ಚ್ ಉಂಟು ಅದೇ ವೈಟ್ ಹೌಸ್ ಚರ್ಚ್. ಈ ಚರ್ಚ್ದು ಲೈಡ್ ಮ್ಯೂಸಿಯಂ ಪೂರ ತೋಲಿ ದುಂಬುದ ಪೇಂಟಿಂಗ್ಸ್ ಅಂಚನೆ ಮೂರ್ತಿ ಪೂರ ನಮಕ್ ತೋಲಿ ನಟೆ.
ಅಂಚನೆ ಚರ್ಚ್ ಮಾತ ತೂದೆ ಎಂಕಲ್ ಗೋವಾ ಸಿಟಿಗೆ ಬತ್ತ ಕೂಡ ಗೋವಾ ಸಿಟಿಡ್ ಎಂಕಲ್ ರೂಮ್ ಪೂರ ಚೆಕ್ಔಟ್ ಆದು ಡೈರೆಕ್ಟ್ ಎಂಕಲ್ ಪಂಜಿಮ್ ಸಿಟಿ ಹಿಡ್ದು ಬಸ್ ಒಂದು ಸೀದಾ ಎಂಕಲ್ ಮಡಗಾಂವ್ ಬಸ್ ಸ್ಟೇಷನ್ಗೆ ಬತ್ತ ಅಲ್ಪ ಅದು ಬಸ್ ಸ್ಟೇಷನ್ ಬತ್ತದು ಅಲ್ಪ ರಿಕ್ಷಾ ಬಸ್ ಒಂದು ಸೀದಾ ಮಡಗಾಂವ್ ರೈಲ್ವೆ ಸ್ಟೇಷನ್ ಈತ ಪುರಾಣನೇ ಬೈ ಆಜಿ 7 ಗಂಟೆ ಪುಟ ಹಾಕೊಂಡು ರೈಲ್ವೆ ಸ್ಟೇಷನ್ ಬಂದಾನೆ ಮಡಗಾಂವ್ ರೈಲ್ವೆ ಸ್ಟೇಷನ್ದು ಟಿಕೆಟ್ ಮಲ್ತದು ಸೀದಾ ನಮ್ಮ ಮ್ಯಾಂಗ್ಳೂರಿಗೂ ರೈಲ್ವೆ ಸ್ಟೇಷನ್ಗೆ ಸೀದಾ ಬತ್ತ ಪಿರ ಬಂದಾಗಂತೂ ಟ್ರೈನ್ ಫುಲ್ಲು ರಶ್ ಎಂಕಲಿಗೆ ಉಂತರ ಜಾಗಿತ್ತು ಜಿ ಆ ನಮ್ದು ರಶ್ ಇತ್ತು ಎಂಗ್ಲು ಫ್ಲ್ಯಾಶ್ ಅದು ಅಲ್ಪನೇ ಟಿಕೆಟ್ ಮಲ್ತೀನಿ ಆವಿಡ್ದು ಇಂಚ ಫಸ್ಟಿಗೆ ಬುಕಿಂಗ್ ಮಲ್ತು ಬರ್ತೀನಿ ಬೆಟರ್ ಈಗೆಲ್ಲ ಗೋವಾ ಪ್ಲ್ಯಾನ್ ಮಲ್ತದೆ ಪೋಲೆ 3 days ಗೋವಾ ಮಸ್ತ್ ಮಜಾ ಆಂಡು ಗೋವಾ ಫುಲ್ ಎಂಜಾಯ್ ಮಲ್ಪುನ ಅಂಡ ಪರ್ ಪರ್ಸನ್ಗೆ 3 daysಗೆ 10,000 ಬೋಡು ಅಂಚನೆ ನಿಗ್ಲು ಮಾತ ಗೋವಾ ಬಲ್ಲೆ ನಮ್ಮ ಇಂಡಿಯಾದ ಒಂಜಿ ಬೆಸ್ಟ್ ಪ್ಲೇಸ್ ಅಂತ ಪನೊಳ್ಳಿ ಅಂಚನೆ ನಾನೊಂಜಿ ಹೊಸತ್ತು ವೀಡಿಯೋ ತೊಟ್ಟು ನಿಗಲ ತಿಕ್ಕುವೆ ಅದಮ್ಮ ಟಾಟಾ ಬಾಯ್.